ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕರಿನ ಎಗ್ಗೆಡು ಮಿಜಾರು ಗುತ್ತುದ ಆನಂದ ಆಳ್ವೇರ್ನ ಬದುಕದ ನಡೆಕಲೆ ನಿಕಲದುಂಬದೆ ಕಡಿದೆ ಒಂದುತ್ತ ಬಂದುಲೆ ಸೊನ್ಪತ್ತ ಒರ್ಂಬ ಕಾಲ ಅಂದಲ ಮಿಜಾರು ಗುತ್ತು ಆನಂದ ಆಳ್ವೇರ್ ಇನಿಕ್ಲ ಬರೀ ಗಟ್ಟಿ ಮುಟ್ಟುಲೆರು ವಿಶೇಷವಾದ ನಂಗೆ ವಿಚಿತ್ರಾಪಿನ ಸಂಗತಿ ದಾದಂದ ಪಂಡ ಅರಡ ಕೇನ್ನಂಚಿತ್ತಿನ ಪೊರ್ತುಡು ಪಾತ್ರೆನಂಚಿತ್ತಿನ ಪೊರ್ತುಡು ದಲ ಎನ್ಪಕಾಲ ಸೊನ್ಪಕಾಲ ದುಂಬುದ ಆ ಸಂಗತಿಲೇನು ಮಾತ ಎಸಲೆಸಲಾದ ಬುಡ್ಪಾದ ಪನೊಂದುಲೆರು ಆ ನೆನಪು ತುನಗ ನಂಗೆ ವಿಚಿತ್ರ ಆಪುಂಡು ನರಮನ್ಯಗೆ ಈತ ಮಾತ ನೆನಪು ಈ ಕಾಲಡು ಉಪ್ಪರ ಸಾಧ್ಯ ಉಂಡ ಒಂದು ಎಂಚಾಪನಿವಿನ ಪ್ರಶ್ನೆಗೆ ನಂಕಂತ ಉತ್ತರ ದಿಕ್ಕುಜಿ ಆರು ಬದುಕದ ಕತೆಕ್ಲೇನ ಪನೊಂದೇ ಪೋಯರು ಭಾರಿ ಚರ್ಚೆ ಮಾಡ್ತಾರೆ ಇದೇ ಗೊತ್ತು ಗಿಡ ನೆಟ್ಟ ಪುದಾರಿಗೆ ಅಂದಾಗ ಎರಡು ಹೆಂಗೆ ಗಿಡವೇ ಎರ್ದು ಬದುಕಾತು ಭಾರಿ ಚರ್ಚೆ ಮಾಡ್ತಾರೆ ಆಯ್ತು ಕೊಂಡುಬಿಡ ಜಾತ್ರೆ ಗೊತ್ತು ಒಟ್ಟು ಕಡಿಮೆ ಬಲ್ಲಿ ಅಂತ ಮೇರು ಏನಡ 300 ರೂಪಾಯಿ ಉಂಡತ್ತ ಮೇರೆ ಒಂಜಿ ಇರ್ನೂರು ಎಕ್ಕೊಂಡಿರು 250 ಎಕ್ಕೊಂಡಿರು ಅಪ್ಪ ಪಂಡೆ ಅಂದೆ ಎಂಡ ಬೆತ್ತದ ಆಲಜ್ಜಿ 3 ಇಲ್ಲೆಲ್ಲ ಅನುಕೂಲ ಅಜ್ಜಿ ಇಲ್ಲಿ ಅಡ್ತಜ್ಜಿ ಜೋಡಿ ದಪ್ಪನ ಮಲ್ದೆ ಎಂದು ಪಂತೆ ಮೇಡ ಮೇರೆ ಒಂದು ಮಾತಕ್ಕೆ ದೇವಕ್ಲ ಸಂಬಂಧಿಗೇನೆ ಮೇರೆ ಅಕ್ಕೆ ಚರ್ಚೆ ಮಲ್ತು ಬಂದಿರು ಆ ಜೊತೆ ಮುಂದೆ ನಿನ್ನ ಜೊತೆ ಕಂಡ ಎತ್ತುಕೊರು ಉಂಡಿರು ಆಯ್ ಟಪ್ಪ ಬಂಡೆ ಈ ಕೊದ್ನೇದೊಂದು ಉಂಟೇಳಿ ಐಟ್ಲ ಯೋಗ ಬತ್ತಿನ ಕೇರ್ ಮಾಡು ಇವ್ರು ಕೊದ್ನೇಂತ ತಂದು ಅಪ್ಪ ಮೇಲೆ ಜೊತೆ ಬಂದಿದ್ದೆ ನಿನ್ನ ಜೊತೆನೇ ಅಂಡ ಜೊತೆಗೆ 300 ರೂಪಾಯಿ ಬರ್ಬೋದು ಸೈ ಹಿಂಡೆ ಆಚಿಂದಕ್ಕೆ ನಾವು ಕೊರನ್ನೆ ಮೇರ ಆ ಇಯರ್ಲೆ ಯಜಮಾನಕ್ಕೆ ಇರ್ತಾರೆ ಗಿಡನ ಪತ್ತದ ಬಿಡೋದು ಮೇರೆ ಪುದಾರ್ಡೆತ್ತಾರೆ ಆ ಪಾತ್ರೋಡ ಮೇರೆ ಮುಂದೆ ಕಣ ಸಾಯಿ ಹೆಂಗೆ ಮುಂದೆ ಕಣ ಚಿಪ್ಪಿಸ್ಕೊಂಡು ಅದನ್ನಾಗ ಬೈಯಾಗ ದೇಕದು ಮತ್ತು ಕಟ್ಲೆ ಬೈಯಾಗ ಬರ್ಕೊಂಡು ಕೊನೆಯರ ಅಂಡಿರು ಬೈಯ ಹಿಡ್ಕೊಂಡು ಹೋದು ಅಪ್ಪ ಬಂಡೆ ಬೋಳು ದಂಡ ಒಂಟಿ ಬೋಂಡ್ಲ ಕೊಂಡು ಹೊಳ್ಳಿ ಬಂಡಿ ಇನ್ನು ನೆತ್ತಿಲ ಪರಾಗ ಪೂಜೆ ಅನ್ನ ಎರಡು ಮಿಜಾರ್ತು ದೆದೊಂದು ಪಂಡ ಪಬ್ಲಿಕ್ ಆಗ್ಬೇಕ ನನಗೆ ಒಂಟಿ ಕೊಂಡಪುಂಡ ಅಂಡಿರು ಸಾಯಿ ಅಂತ ಹೆಂಕು ಚಿಪ್ಪಿಸ್ಕೊಂಡು ಇನ್ನು ದಾಯ ಹೆಂಕು ಬಿಗಿತೇರು ಎಲ್ಲಿ ಇರೋಕ್ಕೆ ತೂನಾಗ ಅವನ್ನ ಎಲ್ಲ ಒಂದು ಮಲ್ಪ ಬಂದು ನಿಜ ಸ್ಥಿತಿ ಅವು ಬಿಗಿತೇದು ಅದನ್ನಾಗ ತಲೆಪಾಡಿ ರಮನಾಥ್ ಮಾರ್ಲೇರು ಯಾರು ಹುಲಿಪಾಡಿ ಮುತ್ತಕ್ಕೆ ಅದೇ ಎಡಮನ ನನ್ನ ಪೊಣ್ಣು ಜೋಕ್ಲಿ ಹಣ್ಣು ಜೋಕ್ಲಿ ಹಚ್ಚಿ ಒಂಜಿ ಮಗಲ್ ನೆಟ್ಟು ರಮನಾಥ್ ಮಾರ್ಲೆ ತಲೆಪಾಡ್ದವರು ಈ ಎಂಗ್ಲಿನ ಸಂಬಂಧ ಇಲ್ಲ ಆ ಇಲ್ಲ ಮಾರ್ಗದ ರೇಟು ಮಿಗಿಲ ಇಲ್ಲ ಮುಲ್ಪ ಹಾಕಲ್ಲ ಇಲ್ಲ 6 ತಿಂಗಳು ಸ್ವಲ್ಪ ಬರ್ದು ಈ ಏನಂತಿದ್ದು ಇದಾಗ ಈ ಏರು ಬಡ್ಸಿರ 100 ರೂಪಾಯಿಗೆ ಹೆಂಗೆ ಗಂಡೇರು ಸಾಯಿ ಇತ್ತೇನೆ ಬಿಟ್ಟಿರ ಗಂಟೆ ಸೋಪನ ಬಿಡ್ತೀವಿ ಹೆಂಗೆ ದಪ್ಪರೆ ಬಿಡ್ತೀವಿ ಹೆಂಗೆ ಮಲ್ಲೆ ಇರುವೇನೂ ಜಾದೆ ಹೆಂಗೆ ದಪ್ಪರೆ ಹೆಂಗೆ ಬಿಡ್ತೀವಿ ಇನ್ನು ಬೇರೆ ಸೋಪರ್ ಗಿಡ ಗೊತ್ತು ಜಿ ಎಲ್ಲಿ ಇರ್ತದೆ ಇದಾಗ ಸೋಪನ ಹೆಂಗೆ ಸೋಪಿನ ಗಿಡ ರೇ ಅನ್ಕತ್ತುಜಿ ಹಿಂಡೆ ಕಳಿಕ ರಂಗು ಬಾತಿರ್ರಿ ಬನ್ನಾಗ ಏರಿಗೆ ಬಿಡಕ್ಕೆ ಕೊರ್ಕಂದು ನಡತ್ತೊಂದೇ ಒಯ್ದಿವಿ ಮಲ್ದ ನಾನೇ ಮಲ್ದು ಗಿಡಕ್ಕೆ ಹಾಕ್ತಿದ್ವಿ ಇಲ್ಲಡೆ ಬತ್ತಿಲ್ಲ ಎರ್ಮೇಲೆಗೆ ದಟ್ಟು ಕಟ್ಟಿದ್ದಾವೇನು ಇನ್ನೇನು ಎಣ್ಣೆ ಇರ್ತದೆ ಈಚೆ ಬಾಡ್ದು ಕಡಿಮೆ ಜೊತೆ ಎಣ್ಣೆ ಇರಬೇಕು ಸರಿಯಾದ ಹಾಕೊಂಡು ನಾನು ಹೆಂಗೆ ಅಜ್ಜರು ಮಾತ್ರ ಸೂದು ಬಂದಿರು ಇನ್ನು ಮಲ್ಲ ಇರೋ ತುಂಬ ಎಲ್ಲಿ ಇರಬೇಕಿತ್ತ ಅಂದು ಬಂತಿರು ಅರಿಗೆ ಇರ್ತದೆ ಪರ ಅರ್ಗಿಡ ಇರ್ತಾರೆ ಪರಕೊಡ ಒಂದು 10 ಬಂತಿರು ಯಾನು ಏರಿ ದಪ್ಪ ಇರ್ತ ಹೆಂಗೆ ಗಿಳಿಯಾರನ ಅಂತ ಸಣ್ಣ ಸಣ್ಣ ಅದು ಆಯ್ತು ಬಿರಿಕಂಗೆ ಇಲ್ಲದ ಪೂಕರದ ಕಂಬಳ ಉಂಡು ಮಾಮೂಲು ಕಂಬಳ ಪೂಕರೆ ಬಣ್ಣ ಆನಿ ಎಡ್ದುಂಬು ದಪ್ಪೆರ ಕಟ್ಟುಂಡು ಎನ್ನ ಮಲ್ಲ ಇರೋಲ್ಲ ಆಯ್ತ ಮಲ್ಲ ಇರೋಲ್ಲ
ಅಲ್ಪ ತೂನ ಎನ್ನ ಪತಿ ಸರಿ ನಾಂಡು ಹೆಂಗೆ ತೂನಾಗ ಎನ್ನ ದುಡ್ಡು ಬತ್ತರು ಎಂದು ಬಂತೆ ಅದು ಕೊಡ್ತಾರಿತ್ತೆ ಎಂಗೆಲ್ಲ ಕೇಳು ಮತ್ತು ಕಾರ್ ಬಂದೆ ಒಂದು ಆಯ್ಜಿ ಎರು ಆಯ್ಜಿ ಹಿಂದೆ ಈ ಎರು ಆಯ್ತು ನಿಕ್ಕದು ಅದು ಗೊತ್ತು ಎರು ಕರೆಕ್ಟ್ ಎರು ಎಂದೆ ಮತ್ತು ದಬ್ಬರ ಕಮಲ್ದಾನಿ ಜತೆ ಅವೆಂದು ಕಟ್ಟಣ ಮಲ್ಲ ಎನ್ನ ಮಲ್ಲ ಎನ್ನ ಇರುಲ್ಲ ಅವೆಲ್ಲ ಎಂಗ್ಲ ಪೂ ಕರೆದ ಕಂಬಳವು ವಿಜಯ ಗೊತ್ತು ಕಂಬಳ ವರ್ಷ ತಿಲಾಪುಂಡು ಅವು ಪೂ ಕರೆ ಮತ್ತ ದುಮ್ದಾಗ ಮತ್ತ ಅಲ್ಲಿ ಗಿಡನಾಗ ಏನೇರು ಬಲ್ತಿನ ಯಾರಿಸಿ ಯಾನೇ ಬೀಲಪದ ಸಮ ಕೊರ್ದು ಗಿಡ ಅವ್ರೆ ಮಂಜುಡ್ ತಲ್ಪನಾಗ ಏನೇರು ಬೂರ್ರು ಒಂದು ಆಯ್ತು ತುಯರ ಮತ್ತು ಬೈದರು ಆಯ್ಯರು ಕುಯ್ಯನೇ ಕಟ್ಟಿದ ಅವಂಡೆ ಅವಿನ ಜತೆ ನಿತ್ಯ ಕಟ್ಟೋಡ್ದು ಅಪ್ಪ ಅವನುಂಡೆ ಪೂ ಕರೆದ ಕಂಬಳಕ್ಕೆ ಜತೆ ಪಾಟ್ರೆ ಭಾಗ ಪರಜ್ಜಿ ಸುದು ಕಟ್ಟಿ ಬೊಕ್ಕ ತುಕ್ಕಂಡೆ ಬೊಕ್ಕೊಂಜಿ ಎಡ್ ಮದಿನ ತಕ್ಕ ಒಂಜಿ ಎಡ ಪದೊಂಜಿ ಕರೆಕಲ್ಪ ಅದು ಕಂಬಳತ್ತು ಗಿಡರೆ ಇಂಚಿನ ಗಿಡ ಭಗತ್ ಮಾಡೋದು ಗಿಡಗ ಐಕ್ಲೆ ಜತೆನೇ ಮಾಡ್ದು ಗಿಡ ಉಂಟು ಈ ಏನು ಊರದ ಮತ್ತು ಹಳ್ಳಿದ ಜನಕ್ಕೆ ಬರಿ ಪ್ರಾಕ್ಲಿತ್ತೆ ಜವನೀರು ಮತ್ತು ಒಂಜಿ ನನ್ನ ಮಳ್ಳೆ ಬೆರಿ ಬರ್ತದೆ ಆಂಬುಡಿನ ಪಿನಿ ಒಂಜಿ ಅಡ್ಡ ಬಕ್ಕರ ಒಂಜಿ ಬೂರ್ನು ಅದೆಲ್ಲ ಬಲ್ಬಿಡ್ತೀನಿ ಅವೇನು ತುಯ್ಯರೆ ನೋಣಾಲು ಮರಪಾಡು ನಿಂತಿರು ಯಾರು ಕಂಬಳದವೆಲ್ಲ ಮರದಾರಲ್ಲ ನೋಣಾಲು ಅನ್ನ ಪದ್ರೆ ಇಲ್ಲ ಪುದರ ನೋಣಾಲು ಮರಪಾಡು ಎಂದು ಆರು ತಲೆ ಪಾಡ್ತಾರೆ ಆರೆಗೆ ಈ ಎಲ್ಲೇನೋ ಗೊತ್ತುಂಡು ಮೇರು ತುಯರೆ ಬೈದ್ದ ಕರೆಕ್ಟ್ ಯಾರು ಎಡಪದೊಡ್ಡು ಗಿಡಪೆರ ಬೆಣ್ಣಗ ನಿಮ್ಗೆ ಅಜ್ಜ ಎಲ್ಲ ಪರ ಬೇರೆ ಟಕ್ಕು ತುಯರೆ ಬೈದ್ರು ಅವತ್ತು ನಾವು ಒರಿಲ್ಲ ಬಿರಿ ಬರ್ತಿದ್ವಿ ಅವಾಗ ಮಾರಪಾಡುವರು ಬಂಡರು ಈ ಎರ್ಲೇನು ಗಿಡಪೆರೆ ಜನ ಅಜ್ಜಿ ಒಂಜಿ ಪುರಲ್ದಾಗ ಇತ್ತಲ್ಲ ಅಂಜೆ ಗೊತ್ತು ಪದ್ಮಣ್ಣೆ ಎಂದು ಉರಿತಾರೆ ಜವನಿ ಪದಾರ್ಥ ಜವನಿ ಆರನ ಕೇಳುವರಿಗೆ ಉಳ್ಳೆ ಮೋನು ಉಂಟುನೆ ಒಂಜಿ ಗಿಡವನ್ನೇ ಹಾಪಿಣೆ ಈ ಎರಡು ಗಿಡಪ್ಪನೆ ಆಯ್ ಕೊಂಚ ತೆನ್ಕಾಯ್ದು ಒಂಜಿ ಬಂಟು ಅದನ್ನು ಅಂದು ಈ ಮಾರಪಾಡಿದ್ರು ಬಂದಿರು ಅವೆಂತದು ನೆತ್ತ ಅಂಜನ್ನ ಹೆಂಗೆ ಗೊತ್ತಿತ್ತು ಹೆಂಗೆ ಪುದರ್ಗೆಂದು ಗೊತ್ತು ಬೇತೆ ಹೆಂಗೆ ಎನ್ನ ಜೋಗ್ಲಾಟಿಗೆ ಪದ್ಮಣ್ಣಗೆ ಒಂದು ಕಾಕಿ ಕೂತು ಕಳಪು ಜನ ಆರು ಕೂಡಲೇ ಮೂರು ಕಣಬಿಟ್ಟಿರು ಅವಾಗ ಅವನು ಕುಳದುತ್ತ ತಿಮ್ಮಪ್ಪ ಕಟ್ರು ಅದೇ ಕಾರ್ ಬರ್ತಾರೆ ಕುಳದುತ್ತಾರೆ ಅವೇ ಆ ಎರ್ಗಂತತ್ತಿ ಅವು ಜಾತಿ ಗಿಡ ಪುಣಗ ಅವನೇ ಜೊತೆ ಬಣ್ಣಗ ಒಂದನೇ ಕ್ಲಾಸ್ ಸೇರು ಪಲ್ಲಡು ಏನು ದಪ್ಪ ಒಂದು ಬೈದೇರು ಗಿಡ ಕಂಬಳದ ಅಡಿಗೆ ಅವೇನು ಕುಲತ ಮಜಲು ಒಂಜಿ ನಿತ್ತ ಕೈತ ಕುಪ್ಪೆ ತೊತ್ತವಲ್ಲ ಅವು ಕರೆ ಪದಾರ್ಥ ಗಿಡವೇರು ಒಂಜಿ 2 3 4 ಜೊತೆ ಎಲ್ಲ ಇತ್ತು ಅವು ಶುರು ಅವತ್ತೆಲ್ಲ ಕತೆ ಬೇಕ ಬಂದೆ ಒಂದು ಮೂಣು ತರ್ಪಂಡು ಮೂಣು ಭಾಳ ಬಂಗೋಡು ಬರ್ಪಿಣೆ ಬೆರಿ ಒಂಜಿ ಸತಿ ಕುಲ ಮಜಲ್ಲಿ ಯಾನು ಗಿಡದೆ ಅಪ್ಪನೇ ಶುರು ಬಲ್ಪಿಣ ಹೆಂಗೆ ಮರಳಿತ್ತನು ಶಾಲೆ ಪೋನೇ ಅದು ಐನ ಮೇಲೆ ನಡತ್ತೊಂದು ಬಲ್ತೊಂದು ಬರುತ್ತಂತ ಅಂದು ಮಕ್ಕ ಕೃಷಿತ ಮಲ್ಲ ಮರಳಿತ್ತಂದು ಜೋಕ್ಲ ಪುಣನೆ ವರ ಕಾರಗ ನಾಯರು ಬಿಡ್ತು ಅಡಿಯರ್ಲು ಬಾರ್ ಬಣ್ಣಗ ಯಾನ ಅಡ್ಡ ಅಂತೀನಿ ಕಂಡೋಡು ಕಾರಗ ನಾಯರು ಮುರಿ ಅಂಕ ಅಂಚೆ ಆತನು ಆ ಎರಡಿ ಅಂಕ ಪುದಾರ ಮಾತಂಡು ಬಕ್ಕ ಕೃಷಿತ ಏನ ಮಾರ್ಗ ಬರಿಯತ್ತೆ ಎಕ್ಲು ಒಕ್ಕಲಿಯರ್ಲು ಎತ್ತಂಡ ಬರೋಡೆ ಒಂಜಿ 10-16 ಜೊತೆ ಏರು ದಪ್ಪನಾಗ ಮರ್ಗ ಬರೀತ ಕಂಡು ಎನ್ನ ಯಾನ ಇಷ್ಟ ರೇಟ್ ಉಪ್ಪುನಾಗ ಎನ್ನ ಪುದರ್ ಬತ್ತಿ ಸಾಗುವಾಳ್ದು ಪುದರ್ ಬತ್ತನೆ ಹೆಂಗೆ ಪುದರ್ ಅಪವಾದ ಕಾಲ ಉಂಟು ಪಕ್ಕ ಏನಡ ಕೆಟ್ಟ ಅಭ್ಯಾಸದಲ್ಲ ಅಜ್ಜಿ ಕರೆಕ್ಟ್ ನೆಟ್ಟುಲೆತ್ತ ನಲ್ಲಿ ಆ ಪೊದು ಬಾತಿದ್ದೆ ಮತ್ತು ಹಾಕೊಂಡರ್ಬೋದು ಒಂದೊಂತೆ ಪುದರ್ ಬತ್ತ ಬಕ್ಕ ಎರ್ಲೆಡ ಮೇಯ್ನು ಪುದರ್ ಬತ್ತಿ ಎರ್ಲೆಡ ಆ ದಪ್ಪದ ಕಂತ ಇರ್ಲು ಬಿಗಿತೆ ಇರ್ಲಾಗತ್ತೆ ಬಿಗಿತ ಬಲ್ಡು ನಂಬರ್ 1 ಬೇರೆ ಬಲ್ಪೇಜ್ ಹೊರ ಅನು ಬಲ್ತಿದ್ದೆ ಭಾರಿ ಶೋ ಕೊಡು ಬಲ್ತ ಬರೀತದ ನಾನು ಹೊರ ಗಿಡ ಕೊಡಮ್ಮ ಈ ಎಂತೀರಿ ಅದು ಗಿಡದೆ ಅದಕ್ಕೆ
ನಾನು ಬೊಕ್ಕ ಹೊರಗಿಡ ಪುಣ ಮಂಜೊಟ್ಟು ಕನಕ ಗದ್ದು ತೆಂಚ ಅಪ್ಪ ಅವ್ರಿಗೆ ಬಡ್ಪುಣ ಅಭ್ಯಾಸ ಉಂಟು ಮೇರೆ ಗದ್ದದಾರ ಮಂಜೊಟ್ಟು ಸ್ವಲ್ಪ ಅಂತೆ ಅಂದು ಅವು ಗದ್ದದ ಚಾಯಲ್ಲಿ ಹೇಳಿ ಪುದಾರ್ ಬತ್ತುಂಡು ಏನ ಅವು ಪುದಾರ್ ಕೃಷಿಟ್ಟು ಏನು ಕಂಡ ಸಾಕೊಂಡು ಮರ ನೆಟ್ಟು ಮಾತ ಎಗ್ ಒಂಜಿ ಪುದಾರ್ ಮಾರ್ಗ ಬರಿ ಎತ್ತಿ ಬಸ್ ಪೋಣ ಬತ್ತರು ಮಾತೆ ತುಪ್ಪೇರು ಉಡುಪಿದಾಗರು ಅವ ಬಸ್ ಕೋಸ್ಲ ಹಿಂಡಿಚ್ಚಿ ಇಂಚಿನ ಕಾರ್ಕಳ ಹಿಂಡಿ ಅವು ಒಂಥರ ಪಬ್ಲಿಕ್ ಹಚ್ಚಾಂಡು ಅಂಚಲ್ಲಿ ಹೆಂಗೆ ಪೊದು ಬಾತಿರ್ನಿ ತೆಗಿಟ್ಟು ಅಂಚ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಆನಂದ್ ಆಳ್ವೇರ್ನ ಬಗೆಟ್ ಅರ್ನ ಜೋಕುಲು ಇಂಚ ಬತ್ತಿ ತೊಂದುಲ್ಲೇರು ഞാൻ ವರ್ಷ ಹೊರ ಬರ್ಪಿನಿಡೆ ರಜೆಟ್ಟು ಮಾತ್ರೆ ಅಮ್ಮೇಡ ಮತ್ತು ಬತ್ತು ಅಮ್ಮೇಡ ಅಮ್ಮಟ ತುಪ್ಪೇನು ಆಮೇಲೆ ಎಲ್ಲೆಡಿಂಚೆಲ್ಲ ಭಾರಿ ಸ್ಟ್ರಿಕ್ಟ್ ಆರು ಪನ್ನ ಪುರ ಅಂಚನೆ ಅವಳು ಇಂಚ ಪುರ ಮಲ ಪೆರವೆಲ್ಲಿ ಇಂಚಿನ ಪುರ ಪೆಟ್ಟು ಪೂರ ಎಂಕ್ಲಿ ಪುರ ಜೋರಾರು ఒక ಆರು ಕೃಷಿ ಅಂತ ఒక ಕಂಬಳ ಪುರ ಭಾರಿ ಇಂಟ್ರೆಸ್ಟ್ ಅವರಿಗೆ ಐತ ಪುರ ಕಂಬಳ ಪುರ ಎಂಕಲ ಆಯ್ತು ಒಟ್ಟಿಗೆ ಭಾರಿ ಇಂಟ್ರೆಸ್ಟ್ ಇತ್ತು ಕಂಬಳದ ಪುರ ಆರು ಪೆತ್ತರದ್ದು ಪುರ ಈ ಆ್ಯನಿಮಲ್ಸ್ದು ಪುರ ಓಕೆ ಆರು ಹೆಲ್ತ್ ಆರು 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 ನಾತಿ ತೊಗೊಂಡು ಉಪ್ಪರು ಬರಲ್ಲ ಇತ್ತಲ್ಲ ಆರ್ನ ಹೆಲ್ತ್ ಆರು ತೊಗೊಂಡುಲ್ಲೇರು ಇದೆಲ್ಲ ಈ ಎಂಕ್ಲದಲ್ಲಜ್ಜಿ ಓಕೆ ಇಡೀ ಎಂಕ್ಲ ತೋಟ ಒಂದು ಪುರ ಆರೇ ತೂಪಿನಿತ್ತೆ ಆ್ಯಕ್ಚುಲಿ ಎಂಕ್ಲ ಎಲ್ಲ ತೂಪುಜ ಇತ್ತಲ್ಲ ಆರೇ ತೂದು ಆರೇ ಪುರ ಮಲ್ತೊಂದುಲ್ಲೇರು ಅವು ಆ್ಯಕ್ಟಿವ್ ಉಪ್ಪು ಬಂಡ ಆರು ಇಡೀ ತಾರ ದೆಪ್ಪುನು ಪತ್ತುನು ಸಪ್ಲೈ ಮಾಡ್ಪು ಅಂಚ ಆ್ಯಕ್ಟಿವ್ ಉಳ್ಳೇರು ಅರ್ನ ಮೈಂಡ್ ಉಂಡತ್ತೆ ಇಡೀ ಕಾಲೇಜಿಗೆ ಕಂಪ್ಲೀಟ್ ತಾರಾಯಿ ಕೊರ್ಪಿನ ಆರು ಅರಿ ಕಾಂಡ ರಾತ್ರಿ ಮಟ್ಟಲ್ಲಿ ಅವೇ ಬಿಸಿ ಆರು ಸೊ ಈಸ್ ಆ್ಯಕ್ಟಿವ್ ದಟ್ ಟೈಮ್ ಟಾಬ್ಲೆಟ್ ಉಣ್ಪೇರಾರು ಉಣ್ಪಿನ ಪುರ ಕರೆಕ್ಟ್ ಉಪ್ಪೇರಾರು ಅಂಚೆ ಅದು ಈಸ್ ಹೆಲ್ತಿಯರ್ ಫುಡ್ ಗಿಡ್ಡು ಪುರ ಊಲಾರಿಗೆ ರೆಸ್ಟ್ರಿಕ್ಷನ್ ಅಜ್ಜಿ ಶುಗರ್ ಇದ್ರಲ್ಲಿ ಮಾತಲ್ಲ ಅಂದು ಮೋಹನ್ ಆಳ್ವೇರು ಪಿದೈದ ಜನಕ್ಲಿಗೆ ಮಲ್ಲ ಸಾಧಕಲಕ ತೋಜಿದು ಬರ್ರೆವು ಅಂಡ ಮಿಜಾರ್ ಗುತ್ತು ಆನಂದ್ ಆಳ್ವೇರು ಅನ್ಪಿರು ಆಯ್ ದಾದ ಮಲ್ದೆ ಅಂಚಿನ ದಾಲ ಮಲ್ದೆ ಜೇಂದು ಉಂದೇನೆ ಡಾಕ್ಟರ್ ಮೋಹನ್ ಆಳ್ವೇರ್ಲ ಓತನ್ವೇರು ಎಂಕುಲ್ ಮಲ್ದಿನ ದಾಲ ಇಜ್ಜಿ ದಾದಾಂಡಲ ಮಲ್ದಿನ ದಾಣಲ ಎತ್ತಪಿರೋದು ಶಕ್ತಿ ಎಂಕಲ್ನ ಅಮ್ಮೇರು ಮಿಜಾರು ಗುತ್ತು ಆನಂದ್ ಆಳ್ವೇರು ವಾ ರೀತಿದ ಪಾಟುನಾರು ಕಲ್ಪಾದೇರು ಕೇನ್ಗ ಎಂಕ್ ಇನಿ ಅಜಿಪತ್ತಾಜಿ ಎನ್ನ ಅಮ್ಮೇರಿಗೆ ಸೊನ್ಪತ್ತವರಂಬ ಎನ್ನ ಇಲ್ಲಡಿಯಾನು ಕಿರಿಯಾಯ್ನಾಯನೆ ಅದಕ್ಕೆ ನಾಲ್ ಜೋಕುಲು ಐಟಿಯಾನು ಕಿರಿಯಾಯ್ನಾಯೆ ಎಂಕ್ ಬುದ್ಧಿ ತೆರಿಜಂದಿನ ಯಾನು ಎನ್ನ ಅಮ್ಮೇರನ್ನು ತೋಂದುಲ್ಲೆ ಅರಡುಪ್ಪುನಂಚಿನ ಒಂದು ಜೀವನ ಪದ್ಧತಿಯೇ ಅವರಿಗೆ ಬಹಳ ಮುಖ್ಯವಾದ ಕಾರಣ ಅರ್ನ ಒಂದು ಜೀವನ ಪದ್ಧತಿ ಐದು ಬೊಕ್ಕ ಆರು ಕಟ್ಟೊಂದು ಬೈದಿನಂಚಿನ ಒಂಜಿ ಅರ್ನ ಮನಸ್ಸು ಅವೇ ಅವರಿಗೆ ಸ್ಫೂರ್ತಿ ಅಂಚಾದ ಆರು ಇನಿಕ್ಲ ಒಂಜಿ ಜವನ ಲೆಕ್ಕ ಉಪ್ಪರೆ ಸಾಧ್ಯ ಯಾನು ಎಂಕ್ಲೇನೆ ಯಾನು ನಿಜವಾದ ಪನ್ಪೆಂದು ಮುಖಶ್ರುತಿ ಪನ್ಪತ್ತು ಎನ್ನ ಅಮ್ಮೇರ್ನ ಸ್ವರ್ಗಸ್ಥ ರಾತ್ರಿ ಎನ್ನ ಅಮ್ಮನ ಈ ರಡ್ಡು ಜನತ ಜೋಕ್ಲಾದ ಈ ಜನ್ಮೋಡು ಎಂಕ್ಲ ಉಪ್ಪೊಡನಾಂಡ ಅವು ಪೂರ್ವ ಜನ್ಮದ ಎಂಕ್ಲ ಭಾಗ್ಯ ಅಂದು ನಾನು ಪನ್ಪೆ ನಲ್ಲ ದೇವಿರು ಓಲಾನ ಪುನರ್ಜನ್ಮ ಉಂಡುಡ ಎನ್ನಡ ದೇವಿರು ಕೆಂಡಿರಡ ದುವೇ ಅಪ್ಪೆಮ್ಮನ ಜೋಕ್ಲಾದ ಪುಟ್ಟುಂಡ ಯಾನು ಸಾರ್ಥಕ ಬಂದದು ದೇವಡ ನಟ್ಟುವೆ ಆರು ಬಹಳ ಮುಖ್ಯವಾದ ಎಂಕ್ ಆರ್ದಾಲ ಮಲ್ಲ ಎಂಕ್ಲಿದಾಲ ಒಂಜಿ ಜೋಕ್ಲೆ ಅವು ಎಂಕಂದತ್ತು ಮತ್ತು ಜೋಕ್ಲೇನು ಅವು ಆರೇ ಪನ್ಪಿನ ಪಾತ್ರದ ಪ್ರಕಾರ ಎಂಕ್ಲೆ ಬಾಲತ್ತ ಭಾರಿ ಮೋಕೆಡ್ ತೂತಿನಾರತ್ತು ಆಂಡ ಅರ್ನ ಜವಾಬ್ದಾರಿ ನಾವೇನು ಭಾರಿ ಸಮರ್ಪಕವಾದ ಮಲ್ದಿನಾರು ಎಂಕ್ಲೆ ಭಾರಿ ಮುಖ್ಯವಾದ ಅರ್ನ ಅಂಚಿನ ಮನಸ್ಸನ್ನು ಎಂಕ್ಲೆ ಕೊಡ್ತೇರು ಎನ್ನ ಅಮ್ಮೆರಡು ಎಂಕುಲು ತೋನುಲ್ಲ ಅಮ್ಮೆರಡು ಉಪ್ಪುನಂಚಿನ ಒಂಜಿ ಹೋರಾಟ ಮನೋಭಾವ ಅರಡೊಪ್ಪುನಂಚಿನ ಒಂಜಿ ಬದ್ಧತೆ ಅರ್ನ ಒಂಜಿ ಅಪಾರವಾಯಿನ ಒಂಜಿ ಜ್ಞಾನ ಅವು ಬೂಕುದ ಜ್ಞಾನತ್ತು ಅರ್ನ ಒಂಜಿ ಬಯಲು ಶಾಲೆ ಕಲ್ದಿನಂಚಿನ ಅರ್ನ ಒಂಜಿ ಜ್ಞಾನ ಅನುಭವ ಅವು ಒಂಜಿ ಐಕೊಂಜಿ ಬೆಲೆ ಕಟ್ಟನೇ ಸಾಧ್ಯ
ಇನಿ ಅವೇ ಎಂಕ್ಲಿಗೆ ಎಂಕ್ ತುಂಬುವಾರೆ ಎಂಕ್ ಏತೋ ಸತ್ಯ ಎಂಕ್ ಭಾರಿ ಮಲ್ಲ ಸಮಸ್ಯೆಲು ಮಾತು ಬರ್ಪುಂಡು ಈ ಸಮಸ್ಯೆ ಬಂದ ಎಂಕ್ ಉತ್ತರ ತಿಕ್ಕುನೇ ಎನ್ನ ಅಮ್ಮೇರನೊಂಜಿ ಅರ್ನೊಂಜಿ ಜೀವನ ಶೈಲಿ ಆರು ಏಪಲೊಂಜಿ ಪಂಡ್ರೆ ಅಂಡು ಭಾರಿ ಸುಲಭ ಉಂಡು ಸತ್ಯನೇ ದೇವರು ಪಂಪುಂಡೆ ಬೇತೆ ಏರ್ಲಜ್ಜಿ ಬಹುಶಃ ಇಡೀ ಎರಡು ಪಾತ್ರೆನಗಳಾರು ಪಂಡುಪೆರೆ ಸತ್ಯನೇ ದೇವರು ಏತ್ ಮಲ್ಲ ಪಾತ್ರೆ ಬಲ್ಲೆ ಎಂಕಿ ಏತೋ ಸತ್ಯ ಹಣ್ಣು ದೇವರು ಇತ್ತಿನ ಎಂಕ್ಲೆ ಇಂಚಿನ ಮಾತ ಒಂಜಿ ಕಷ್ಟ ಎಂಕ್ಲೆ ಕೊರೆಯಾರು ಆಂಡ ಎಂಕ್ಲೆ ಗೆಂದೊಳ್ಳ ಇಂಜಿನ ಸತ್ಯ ಎಂಕಲ ಕಾಯ್ತಲಿತ್ತು ನಾನು ಎಂಕ್ ಸಮಸ್ಯೆ ಬಂದ ಕೆಲವು ಸತ್ಯ ಅಮ್ಮೇರೆ ಕೇಳಬೇಡ ದಾ ಇಂಚಾಂಡು ಸತ್ಯ ನಿನ್ನೊಟ್ಟಿಗೆ ಉಂಡತ್ತ ಆತಿತ್ತನೇ ಯಾವು ಏತ್ ಮಲ್ಲ ಪಾತೆರ ಸತ್ಯನೇ ಎಂಕ್ಲೆಗೆ ಕಡೆಗೆ ಉತ್ತರ ಕೊರ್ಪುಣಿ ಸತ್ಯನೇ ಆಯ್ತು ಹತ್ರ ಸತ್ಯನೇ ಒಂಜಿ ದೇವರು ಪಂಪುಡಾರ ಒಂಜಿ ಪಾತೆರ ಐದು ಕೊಂಚ ಪ್ರತಿ ಸತ್ಯ ಯಾರು ಪಂಡ್ರೆ ಆಚಾರ ವಿಚಾರ ವ್ಯವಹಾರವನ್ನು ಭಾರಿ ಸರಿ ದೀವನ್ಲೇನು ಆಚಾರ ವಿಚಾರ ವ್ಯವಹಾರವನ್ನು ಸರಿದೀವನ್ನೇನು ಏತು ಸುಲಭದ ಪಾತ್ರೆ ತುಲ್ಲೆ ಅರೆಗೆ ರೋಗನೇ ಇಜ್ಜಿ ಅರೆಗೆ ಎಂಗೆ ತೆರಿನ ಮಟ್ಟಿಗೆ ಅರೆಗೆ ರೋಗನೇ ಇಜ್ಜಿ ಇತ್ತು ಎಂಕುಲು ವೈದ್ಯರನಕುಲು ತೋಡಾಯನಾರ ಪ್ರಾಯದ ಓಡಾಯನ ಒಂಜಿ ಮಧುಮೇಹ ಡಯಾಬಿಟಿಸ್ ಬಂದುಪ್ಪಾಡು ಇತ್ತೆ 100ನೇ ವರ್ಷಗಳು ಅವು ಏಜಿಡ್ ಬರ್ಪಣಂಚಿನ ಡಯಾಬಿಟಿಸ್ ಅರೆಗೆ ಉಂಡತ್ತಂದೆ ಎಂಕ್ಲೇ ಬರೀತಿನ ಡಯಾಬಿಟಿಸ್ ಅರಗಿಚ್ಚಿ ಜೋಗ್ಲೆತ್ತಿನ ಡಯಾಬಿಟಿಸ್ ಅರಗಿಚ್ಚಿ ಬೆಡ್ ಪ್ರೆಷರ್ಲೆ ನಮ್ಮೆರೆ ದಾಲ ಇಚ್ಚಿ ಅರೆಗೆ ಅವು ಅಂಚಿನ ಮತ್ತು ದಾಲ ಅರೆಗೆ ವಾಸ ಆಪತ್ರೆ ಎಲ್ಲ ಇಚ್ಚಿ ಅರೆಗೆ ದಾಲ ಓವೇ ಹಾರ್ಟ್ ಡಾಕ್ಟರ್ ಆಡು ಓವೇ ಒಂಜಿ ಇನಿಮುಟ್ಟ ಸರ್ಜರಿ ಆತಿಲ್ಲ ಓವು ಲೆಜ್ಜಿ ಅರೆಗೆ ಅರೆಗೆ ಅಂಚಿನ ಒಂಜಿದು ಅರ್ನ ತೆನಸು ಬಂದ್ಬಿಟ್ಟು ಮಲ್ಲ ವಿಚಾರ ಇತ್ತೆ ಯಾರಂತೂ ಅಜ್ಪ ವರ್ಷ ಮುಟ್ಟಾರು ನಾನ್ ವೆಜ್ ತಿನ್ನು ಅಂತೇಳಿ ಇತ್ತೆ ಯಾರು ನಾನ್ ವೆಜ್ ತಿನ್ಪಿಜಾರು ಆರು ವೆಜಿಟೇರಿಯನ್ ದಾಯಿ ಬಂದಾಗ ಸಿಂಪಲ್ ಆರೊಂದು ಜೈನರ ನಕಲ್ನ ಧರ್ಮಚಕ್ರ ಇಡಿ ಬತ್ತಂಡು ಜೈನರ ನಕಲ್ನ ಧರ್ಮಚಕ್ರ ಇಡಿ ಬಂದಾಗ ಆ ಧರ್ಮಚಕ್ರ ಇತ್ತಿನ ನೀತಿನ ಕೇಂದ್ರದು ಐದು ಬೊಕ್ಕ ಅವಿನ ಅನುಸರಿಸೋಡು ಎಂಗಳು ಹಿಂಸೆ ಮಲ್ಪರೆ ಬಲ್ಲಿ ಬಂದ್ಬಿಟ್ಟು ತೀರ್ಮಾನ ಬತ್ತದಾರು ಐದು ಬೊಕ್ಕಾರು ಒವ್ವೇ ಒಂಜಿ ನಾನ್ ವೆಜಿಟೇರಿಯನ್ ತಿನ್ಪಿಜಾರು ವೆಜಿಟೇರಿಯನ್ ಇತ್ತಂತೂ ಅರ್ನ ಫುಡ್ ಒಂಜಿ ಒಂಜಿ ಅರ್ನನೇ ಒಂಜಿ ಶೈಲಿದ ಫುಡ್ ಕಾಣ್ಲಕ್ಕದ ಒಂಜಿ ಗಂಜಿದೊಟ್ಟಿಗೆ ಒಂಚೂರು ಚಟ್ನಿ ಐಕ್ ಒಂದು ಚಮಚ ನೆಯ್ಯಿ ತಿಮರ ಚಟ್ನಿ ಡೈಲಿ ಅವಡರೆಗೆ ಒಂಜಿ ತಿಮರದ ಚಟ್ನಿ ಬೊಕ್ಕ ಒಂದು ಅಲ್ಲ ಪೂಲ್ ಬಗೆತ್ತದಲ್ಲ ಕಜಿಪಿತ್ತನಾಡ ಅವು ಆಂಡ ಅಣ್ಣ ಕಾಣದ ಗಂಜಿ ಉಂಡೇನು ಅವೇ ಐಟೇ ಅಂತದಲ್ಲ ಇನಿ ಬೇಯ್ದು ಇನಿ ಬೇಯ್ಜಿ ನೆತ್ತನೇ ಸಮಸ್ಯೆ ತಂದರಿಗೆ ಬೇತಾಲ ಸಮಸ್ಯೆ ಇಚ್ಚಿ ಐಟೇದಲ್ಲ ಏಕ್ಲಿಗೆ ಜೋರು ಪೂರ ಬತ್ತನು ಇನಿ ಎಚ್ಚ ಬೇಯ್ದು ಇನಿ ಕಡಿಮೆ ಬೇಯ್ದು ಇನಿ ಚೌಲಿ ಅಂಡು ಇನಿ ಬೆಚ್ಚ ಉಂಡು ಇಂಚಿನ ದ್ವೇ ತಾಪತ್ರೆ ಹೊತ್ತಂದ್ರೆ ಬೆತ್ತಾರ ಅವು ಸಿಂಪಲ್ ಒಂಜಿ ಫುಡ್ ಅನ್ನು ಮಧ್ಯಾಹ್ನ ಲಂಚೇನೆ ಸಿಂಪಲ್ ಆಯ್ನಾರ ಫುಡ್ಡು ಬೊಕ್ಕದಲ್ಲರಿಗೆ ಚಾ ಬರ್ಪಿನ ಕಾಪಿ ಬರ್ಪಿನ ಅಂಚಿನ ಮೊದಲ ಮರಳುದಲ್ಲರ ಇಜ್ಜಿ ಅರೆಗೆ ಉಲ ದುರಭ್ಯಾಸದಲ್ಲ ಕಲಿಗಂಗಸರ ಬರ್ಪುಣ ಅಂಚಿನ ದಾಲಾರಿಗೆ ದೇವ್ರ ತಟ್ಟಿಜ್ಜಿ ಬೀಡಿ ಸಿಗರೇಟ್ ಆರು ಓದಿ ಒಯ್ಪುನ ರತ್ತು ಅರ್ನ ಭಾರಿ ಸಾತ್ವಿಕವಾಯಿನ ಫುಡ್ಡು ಇದು ಅರ್ನ ಒಂಜಿ ಫುಡ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಎಂಕ್ಲ ಯಾಲ ಮನ್ಪೆ ಇತ್ತೆ ನಿಕುಲು ಮಾತ ಎಂಕ್ಲೆ ಪೂರ ಹೊಸ ಪುದರ್ಲೆ ಮಾತ ಕೊರ್ಪಾರು, ಶಿಕ್ಷಣ ತಜ್ಞನ್ ಕೊರ್ಪಾರು, ಸಾಂಸ್ಕೃತಿಕ ರಾಯಭಾರಿ ಬನ್ಪಿನ ಪುದರ್ ಕೊರ್ಪಾರು, ಬೇತೆ ಶಿಲ್ಪಿ ಗಿಲ್ಪಿ ಮಾತ ಮಸ್ತ್ ಮಲ್ಮಲ ಪುದರ್ ಕೊರ್ಪಾರು. ನಿಕುಲು ಎಂಚಿನ ಪುದರ್ ಕೊರ್ನಲ್ಲ ಅವೇನು ಚೂರ್ಲ ಎಂಕುಲು ಮನಸ್ಸು ಎತ್ತೊಂದಾಗ್ಲತ್ತ. ಅವು ಎಂಕ್ಲ ಅಮ್ಮೇರನ ಗುಣ, ಅಮ್ಮೇರೆಲ್ಲ ಅಂಚೇನೆ ಏರು ಎಂಚಿನ ಬಂಡಲ್ಲ ಅರಿಗೆ ಅವೇನು ಓಲಕ್ಕೆ ಬಿತ್ತಲು ಐದೇ ತೊಂಡಿದ್ದೇನೆ. ಇನ್ನು ಯಾಲ್ನ ಪನ್ಪುಡಿ ಎನ್ನ ಸಾಧನೆ ದಲ ಅಂಚಿನ ಸಾಧನೆ ದಲ ಇನ್ನು ಇಡೀ ಜಗತ್ತಿನ ಎತ್ತುಕೊಂಡ, ಇಡೀ ದೇಶದ ಎತ್ತುಕೊಂಡ, ಇಡೀ ಊರಿನ ಎತ್ತುಕೊಂಡ ವಾವ ವಿಧದ ಸಾಧಕರು ಮಾತ್ರ ಒಳ್ಳೆಯದು. ಎಂಕುಲು ದಲ ಅಂಚಿನ ಸಾಧಕರೆಲ್ಲ ಅತ್ತು ಏನ ನಿಕುಲು ಶಿಕ್ಷಣ ತಜ್ಞರು ಬಂಡ ಯಾನು ಶಿಕ್ಷಣ ತಜ್ಞನೇ ಅತ್ತು. ಸಾಂಸ್ಕೃತಿಕ ರಾಯಭಾರಿ ಎನ್ನ ಈ ಟೈಮುಡು ಎನ್ನ ಈ ಒಂಜಿ ಜೀವನಡು ಎಂಕು ಒಂಜಿ ಸುಖ ಕೊರ್ಪುಡು ಅಂಚಿನ ಇಂಚಿನ ಉಂಡು ಎನ್ನ ಅಮ್ಮೇರನ ಶೈಲಿ ಲೆಕ್ಕನೆ ಅವೇ ಜಾಯಮಾನ ಎಂಕಲ್ಲ ಅಂಚಾದು ಪುಣಗ ಎಂಕ ದಾಲ ಅಂಚಿನ ವಿಚಿತ್ರ ತೋಜ್ಜಿ ಎಂಕುಲು ದಲ ನೆನತೊಂದಲ ಮಲ್ತೊಂದು ಪೋಪುನ್ಲತ್ತು. ಈ ಕಾಲೋಡು ಎಂಕಲ ಅನುಭವಡು ಕೆಲವು ಹೊಸ ವಿಚಾರ ಬಂದಾಗ ಅವು ಎಂಕ್ಲಿ ಬೋರ್ಡೊಂದು ಸ್ವೀಕಾರನಾಗ ದಯ ಬಂದಾಗ ಅವೇ ಕೆಲಸ ಮಾಡ್ಬಿಡಾಗ ಸುರುಟು ನಂಗೆ ಒಂಜಿ ಅನುಭವಡು ಸುಖ ಕೊರಡವು ಐದು ಬೊಕ್ಕ ಐದು ಲೋಕವು ಪ್ರಯೋಜನ ಅವಡು ಇಂಚ ಆನಂದಾಂಡ ಓವುಲ ಮಲ್ಪೆರ ಅಮ್ಮೇರ್ಲ ತಯಾರಿ ಆನ್ಲ ತಯಾರಿ ಅವೇ ಎಂಕಲ್ನ ಒಂಜಿ ಎಡ್ಡೆ ಗುಣ. ಎನ್ನ ಅಮ್ಮೇರ್ನ ಕೃಷಿತ ಯಾನ ಸಂಪೂರ್ಣ ತೂತಿನೇ
ಆರು ಎನ್ನ ಇಲ್ಲದ ಯಜಮಾನಿಕೆ ತೊನ್ನಾಗ ಎಂಕಲ್ ಇಲ್ಲದ ಯಜಮಾನಿಕೆ ತೊನ್ನಾಗ ಎಂಕ್ಲೆಗೆ ಒಂಜಿ ಇಲ್ಲಡೆ ಉಪಯೋಗ ಮಲ್ಪೆರೆ ತಾರಾಯ ಆವಡು ಒಂಜಿ ಬಚ್ಚಿರ ತಿಂಡ್ರೆ ಬಜ್ಜೆಗೆ ಆವಡು ಎಂಕಲ ಇಲ್ಲಡೆ ಇತ್ತೀಚಿ ಎಂಕುಲು ಅಂಗಡಿ ಹಿಡಿದು ತಾರಾಯಿ ಬಜ್ಜಿ ಕಣವಂತಿನ ದಿನ ಆಂಡ ಅಮ್ಮೇರ ಯಜಮಾನಿಕೆ ತೆತ್ತೊಂಡೆಡು ಬೊಕ್ಕ ಒಂಜಿ 15,000 ಆತು ಕಂಗಡ ದೈಕ್ಲಿಂದ ಏರು ಒಂಜಿ 5,000 ಆತು ತಾರದೇ ದಿಯೇರು ಇಡೀ ಒಂಜಿ ಆ ಕೃಷಿನ ತೂಂಡ ಒಂಜಿ ಇನಿಕ್ಲೆನ್ನ ಕಣ್ಣೆದುರುಂಡು ಆ ಕಂಬಳ ದಪ್ಪುನಗ ಒಂಜಿ 22 ಜತೆ ಏರ್ಲು ಒಂಜಿ 4 ಜತೆ ಬೋರ್ಲು ಅವು ಒಂಜಿ ಎಂಚಿನ ಒಂಜಿ ನೂದು ಒಂಜಿ ಒಕ್ಕೆಲು ಸಕ್ಕೆಲು ಆ ಪೊರ್ಲೆಂಚಿನ ಆ ತುಪ್ಪೆ ಆ ಕಿದೆ ಆ ಇಡೀ ಐತ ಪೊರ್ಲಿ ಅಂತೂತೆ 22 ಮನೆ ವರ್ಷೋಡಾರು ಎಂಕಲ್ನ ಇಡೀ ಜಿಲ್ಲೆಡು ಅಪಗ ನಂಬರ್ 1 ಬಲಿಪುನ ಏರ್ಲು ಎಂಕಲ್ನ ಕಂಬಳ ಏರು ಸಂಜುಲ ಬೊಕ್ಕ ಎಂಕಲ ಕಾಟಿಲ ಅವು ಇಡೀ ಎಂಕಲ್ನ ಇಡೀ ಮುಳ್ತು ಕಂಬಳೋಡು ಒಂಜಿನೇ ಸ್ಥಾನ ಪುಣಂಜಿನ ಏರ್ಲು ಆಯ್ತ ಬೇರೆ ಬತ್ತರ ಏರೆಲ್ಲ ಅದು ಸುಲಭ ಸಾಧ್ಯ ಕೆಲವೇ ಜನಕ್ಕೆ ಆಯ್ತ ಗುರಿ ಬಿಟ್ಟರೆ ಹಾಕಿ ಯಾನ್ ತೂತೆ ಮೇರೆ 22 ಮನೆ ವರ್ಷೋಡ್ಲ ಬಲ್ ಪತದ ಮೇರೆ ಗಿಡತಿನ ಶೈಲಿ ಮುಕ್ಕಾಲು ವಾಸಿ ಬಿಟ್ಟ ಬತ್ತದು ಮುಕ್ಕಾಲು ವಾಸಿ ಬೊಕ್ಕ ಬೂರ್ದಿಜೇರು ಬಲ್ಲಿಂದ ದಕ್ಕಿಯರು ಅವೊಂಜಿ ಶೈಲಿ ತೋಡರ್ನ ದಾಯಪಣ್ಣ ಅವೊಂಜಿ ಹೋರಾಟ ಅವು ಏತ ಸಮೀಡ್ತೀಯ ಎನ್ನ ಅಮ್ಮ ತೀರಿಯರು ಅಕುಲು ಎಲ್ಪ ವರ್ಷ ದಾಂಪತ್ಯ ಜೀವನ ಮಲ್ತಿನ ಅಕುಲು ಒಟ್ಟಿಗೆ ಅಮ್ಮೇರ್ಲ ಅಮ್ಮಲ ದಾಂಪತ್ಯ ಜೀವನ ಮಲ್ತಿದ್ದು ಎನ್ನ ಅಮ್ಮ ತೀರಿಯರು ತೀರ್ನಾಗ ಎಂಕ್ಲು ಯಾರು ನೆನತ್ತೆ ನನ್ನ ಅಮ್ಮ ಅಮ್ಮೇರು ಎಂಚ ಉಪ್ಪುವೇರಪ್ಪ ಮತ್ತೆ ಅಮ್ಮ ಒಟ್ಟುಗಿತ್ನಾಕುಲು ಎಲ್ಪ ವರ್ಷ ಒಟ್ಟುಗಿತ್ನಾಕುಲು ಒಂಜಿ ಚೂರು ಕುಸ್ಕಂದೆ ಸ್ಥಿತಪ್ರಜ್ಞೆಲಕ್ಕೆ ಇತ್ತಿದ್ದು ಎಂಕುಲು ದಾದ ಅನ್ಪುನು ಮಂಡ್ಯದು ದಾಲಾಯ್ತ ಮಂಡೆ ಬೆಚ್ಚನೇ ರಗಿಚ್ಚಿ ಅವನ ಏತು ಶೋಕುಡು ಸ್ವೀಕಾರ ಮಲ್ದೇರು ಇತ್ತೆಲ್ಲ ತುಲೆ ಯಾನು ಎನ್ನೊಟ್ಟಿ ಉಂಟ್ಲೆ ಮೂಲು ಉಂತುಗ ಬನ್ನಗ ಕೇನುಜೇರು ಈತ ಅಕ್ಕ ಭಾವನಕುಲು ಲೆಪ್ಪುವೇರು ಅಮೇರಿಕ ಹೊರಬಲ್ಲೇನು ಬಂದು ಪೋಪುಜೇರು ಬೊಂಬಾಯ್ಡು ಅನ್ನೆಲೆಪ್ಪುವೇರು ಕೊಯಮತ್ತೂರು ಬೊಕ್ಕೊಂಜಿ ಅನ್ನೆಲೆಪ್ಪುವೇರು ಪೋಪುಜೇರು ಎನ್ನಲ್ಪಲ ಬತ್ತನ ಒಂಜಿ ದಿನ ಭಾರಿ ಕಷ್ಟೋಡಾರು ಉಂಟು ಅವು ಆರು ಏಕಾಂಗಿ ಆದಿ ಒಪ್ಪುಡು ಗಮ್ಮತ್ಕೆಂಡ ಯಾನು ಬೋದು ಅವಳು ಇಲ್ಲಡ ಉಂತೇಡ 1 ಗಂಟೆ ಮನೀ ಪೂಜೇರು 1 ಗಂಟೆ ಆಯ್ಗುಳ್ಳೆ ಏನಡ ಕೇಳುವೇರು ನಾನು ನಿಕ್ಕ ಕಸುಬುದ ಲಜ್ಜ ಇನ್ನು ದಾಲಜ್ಜನಿ ಕಸುಬಿಜ್ಜ ದಾಯ್ಕುಲ್ ದಮ್ಮುಲು ನಿಕ್ಕ ದಾಲ ಏರ್ಲ ಕಸುಬಿಜ್ಜ ಒಲ್ಲ ಬೇಲೆಜ್ಜ ದಾಯ ಉಂತಿದ್ದ ಅವನ ಪೇರು 100% ಇತ್ತೆಲ್ಲ ಎಂಕ ಅಮ್ಮೇರ ಒಂಜಿ ಫೋನ್ ಬತ್ತಂದ ಎಂಕ ಎನ್ನ ಎದೆ ಬಡ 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 ಅನ್ಪುಡು ಇತ್ತೆಲ್ಲ ಏನು ಖಂಡಿತ ಅನ್ಪ ಯಾನು ಒಂಜಿ ತಪ್ಪು ಮಲ್ತದ ಮೀನಿ ತೆಗೆದು ಬುರಿಯಡ ಆರು ಖಂಡಿತ ಬೆತ್ತ ಬತ್ತೊಂದೇ ಎನ್ನ ನಾಡೊಂದು ಬರ್ಪೇರು ಎಂಕ ಖಂಡಿತ ಗೊತ್ತುಂಡು ಆರು ಇತ್ತೆಲ್ಲ ಬುಡ್ಯಾರು ಮನಸ್ಸಿಗೆ ತೋಚಿಲೆಕ್ಕ ಎನ್ನ ಬೆರಿಕೆ ಮಾಡ್ಯಾರು ಬಿಟ್ಟು ಇತ್ತೆಲ್ಲ ಎಂಕ ಅಮ್ಮೇರ ಪೋಡಿಗೆ ಉಂಡು ಎಂಕ ಅಮ್ಮೇರ ಗೌರವ ಉಂಡು ಅಮ್ಮೇರ ಪೋಡಿಗೆ ಇತ್ತೆಲ್ಲ ಉಂಡು ಇತ್ತೆಲ್ಲ ಅಮ್ಮೇರ ಒಂಜಿ ಕಾಲ್ ಬತ್ತಂದ ದಾದಪ್ಪ ಇದು ದಾಯಿಗೆ ಕಾಲ್ ಮಲ್ತೇರು ಎಂಚಿನ ಉಂಡಪ್ಪ ಅಂತ ಬಂದು ಯಾನು ಕೇಳಿದಪ್ಪ ಆಯ್ತು ದಾಲ ಸಂಶಯ ಅವು ಯಾನದ ಎನ್ನ ಅಕ್ಕ ಅಮೇರಿಕದಾರಲ್ಲ ಅವಡು 5 ವರ್ಷವರ ಬರಡು 10 ವರ್ಷವರ ಬರಡು ಆಯ್ಕೆ ದಾಲ ಅಮ್ಮ ಆಯ್ಕೆ ದಾಲ ಒಂಜಿ ಅಮ್ಮೇರಿಗೆ ದಾಲ ದಾಕ್ಷಿಣಜ್ಜಿ ಆರೇಗ್ಲಂಚೆನೆ ಎದುರು ಉಂಟದೆ ಸಮಾಪಾತಿರುವೇರು ಅವು ಎನ್ನ ಅಣ್ಣೆ ಆವಡು ಏರೆ ಆವಡು ಕೊಯಮತ್ತೂರು ದನ್ನೆ 6 ವರ್ಷವರ ಬರ್ಪಿನಿ ದಾಲ ದಾಕ್ಷಿಣ್ಯನೇ ಇಜ್ಜರೆ ಆಯ್ತು ದಾಲ ದಾಕ್ಷಿಣ್ಯನೇ ಯಾನು ಹೂವು ಮತ್ತು ಸೆಲೆಬ್ರೇಟ್ ಮಾಡ್ದಿನಿ ಎನ್ನ ಅಮ್ಮೇರಿಗೆ ಒಂಜಿ 100 ವರ್ಷ ಆಪಿನ ಮಣ್ಣಾಗ ಅವು ಏತ್ ಮಲ್ಲ ಸಂತಸ ಬನ್ನಿ ಆ ಭಾಗ್ಯ ಎಂಚಿನ ಭಾಗ್ಯ ಜೋಕ್ಲೆ ಬಲ್ಲೆ ಖಂಡಿತ ಒಂಜಿ ಮಲ್ಲ ಭಾಗ್ಯ ಎಂಕ್ಲಿಗೆ ಅರ್ನ 100 ವರ್ಷ ಯಾನು ಮಾತ್ರ ಹತ್ತಿ ಎನ್ನ ಕುಟುಂಬದಕ್ಕಳು ಮಾತ್ರ ಹತ್ತು ಇಡೀ ಊರೇ ಅವೇನು ಭಾರಿ ಎದುರುಕೊಂಡು ಅಂದ್ರೆ ಇಡೀ ಊರೇ ಅರ್ನ ಮಸ್ತ್ ಜನ ಅರ್ನ 100 ವರ್ಷನು ಕಾಸೊಂದುಳ್ಳೇರು ಯಾನ್ಲ ದೇವೇಡ ನಟ್ಟುನು ಅಂಚೆ ಒಂಜಿ ಭಾಗ್ಯ ಎಂಕ್ಲಿ ಕುರ್ಲೆ ದೇವೇರೆ ಪಣ್ಣದು ಎಂಕುಲು ಕೇನು ಆ 100ನೇ ವರ್ಷನು ಎಂಕ್ ಭಾರಿ ಪೊರ್ಲುಡು ಅವೇನೊಂಜಿ ಭಾರಿ ಪೊರ್ಲು ಅರೆಗೆ ಒಪ್ಪಿಲೆಕ ಆರು ಮತ್ತು ಆ ಸುಲಭಡು ಒಪ್ಪಿನಾರತ್ತು ಅರೆಗೆ ಹಿತ ಇಲ್ಲಕ ದಯಪಣ್ಣ ಅರೆಗೆ ಹಿತ ಅವಡು ಅಂಚೆ ಹಿತ ಆಪಿಲೆ ಕೊಡು ಭಾರಿ ಪೊರ್ಲುಡು ಮಡಪವರ್ ಪನ್ಪಿನ ಒಂಜಿ ಆಶೆ ಉಂಡು ಈಗ ಒಯ್ಕಲ ದೇವರ ಅನುಗ್ರಹ ಬೋಡತ್ತೆ ದೇವರ ಅನುಗ್ರಹ ಬೋಡು ಗುರು ಹಿರಿಯನಕ್ಕಳ ಆಶೀರ್ವಾದ ಬೋಡು ಎಂಕಲ ಅಂಚಿನ ದೇವರ ಶಕ್ತಿ ಕೊರಡು ಖಂಡಿತ ಅವೇನು ಪೊಕ್ಕಡೆ ದಾದಾದ ನಮ್ಮನೆ ಮಲ್ಪರೆ ಆರ್ಲ ಪೂಜೆ ಆರ್ಲ ಮಲ ಪೂಜೆ ಆಂಡ್ ಅರ್ಥಪೂರ್ಣವಾದ ಎಂಕೊಂಜಿ ಮಲ್ಪೋಡು ಬನ್ಪಿನ ಆಶೆ ಎನ್ನ ಅಮ್ಮೇರನ್ನು ದುಂಬುದಿ ಒಂದು ಮಲ್ಪೋಡು ಬನ್ಪಿನ ಆಶೆ ಉಂಟು ಅವು ಖಂಡಿತ ಬಂದಲೆ ಮಿಜಾರ್ ಗುತ್ತು ಆನಂದ ಆಳ್ವರ್ನ ಬಗೆಟ್ ಪನೇರ ಪೋಣುಂದಾಂಡ ಕುಡಲ ಮಸ್ತ್ ಉಂಡು ಆಂಡ ಅವು ಪಣಿದು ಮುಗಿಯುನಲ ಅತ್ತಂದಾಂಡ ಒಂಜಿ ಸಂಚಿಡು ಕಟ್ಟದು ಕೊರ್ಪಿನ ಸಂಗತಿಲ ಅತ್ತು ನಮ್ಮ ಪನ್ಪಿನೀತೆ ಮಿಜಾರ್ ಗುತ್ತು ಆನಂದ ಆಳ್ವರ್ನ ಈ ನೂದು ಕೈತಲ್ದ ಬದುಕದ ಒಂಜಿ ಸತ್ಯದಾದ ಅಂದ ಪಂಡ ಸತ್ಯಡು ನಡಪೋಡು ಅಂಚನೆ ಬೆನ್ನಿನ ನಿಷ್ಠೆಡು ಶ್ರದ್ಧೆಡು ಮಲ್ಪೋಡು ಬಂಜಾರ ಉನೋಡು ಮೀನುರಿಯ ಬೆನೋಡು ಒಂದು ನಮ್ಮ ತುಳುವೆರ್ನ ಸೂತ್ರ ಆ ಸೂತ್ರನು ನಮಲ ದೀಡೋನ್ಗ
ಮಿಜಾರ್ ಗುತ್ತು ಆನಂದ ಆಳ್ವೇರು ಎಲ್ಲಂಜಿ ಆಗಸ್ಟ್ ತಿಂಗಳದ 17ನೇ ತಾರೀಕು ದಾನಿ 100ನೇ ವರ್ಷಗೂ ಪಜ್ಜೆ ದೇವರೆಲ್ಲರು ಅರೆಗು ನಮ್ಮ ಮಹತಿರ್ಲ ಎಡ್ಡೆಪ್ಪನು ಬಯಕಗ ನಮ್ಮ ನಮಿಂಚಿತ್ತಿನ ದೈವ ದೇವರು ಅರೆಗು ಕುಡಲಾತ್ ಕಾಲ ಸುಖಮುಖತ ಸಾದಿನ ತೋಜಾವಾಡು ಕುಡಲಾತ್ ಅವು ಸಂದ ಪಟ್ಟಗು ಕಾಪುದಿದ್ದು ಬರಡು ಬಂದು ಬನೊಂದು ಮಾತಿರೆಗಳ ಸೊನ್ನ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.